Hi friends, welcome back to my YouTube channel. ಎಂಚೊಲ್ಲಾರ್ ಮಾತೇರ್ಲ ಸೌಕ್ಯಲ್ಲಾರ್ ತಾನೆ ಇನ್ನೊಂದಿಲ್ಲ. ಆ ಬಲೆ ಜಿಯಾನ್ಲ ಬತ್ತೆ ವಿಡಿಯೋ ಚಾಲ್ ಮಲ್ಪನಾಗ. ಹಾಯ್ ಬಲ್ಲೆ. ಹಾಯ್. ಉಂದೆ ಏರ್ ಪಾಡ್ನಿ ರೇ ಗಂಧ ಬಾಬು ಬಾಬು ಪಾಡ್ನ್ಯಾ ಜಿಯಾನ್ ಊರು ಬತ್ತದ ಪೂರ ಕಪ್ಪಾಯಿ ಅದ ಜಿಯಾನ್ ಇಪ್ಪುನೆ ದೊಂಬುಡು ಅಲ್ಪ ಪಿದಯ ಪಾರ ಬುಡ್ತು ಜಿಂದ ಐತ ಬಡ್ಡಿ ಅಸಲ್ ಊರು ಬತ್ತದ ಪೂರ ದೆತ್ತೆ ಪಿದಯಡೆ ಗೊಬ್ಬು ಗೊಬ್ಬುದು ಮನ್ನಡು ಪೂರ ಅದ ಇರ್ ದೂರ ಪಿದಾಡ್ದು ನಿತ್ತೆ ದೂರ ದೂರ ಬಿದಾಡ್ದು ಊರುಗು ಊರುಡೆ ಇಲ್ಲ ನಮ್ಮ ಇತ್ತೆ ಎಂಕುಲು ಇತ್ತೆ ಜಾತ್ರೆ ಪಿದಾಡ್ದನು ಜಾತ್ರೆ ಬಂದ ಆಂಟಿನ ಇಲ್ಲಾಗಲ ಆಂಟಿನ ಇಲ್ಲ ಪೋಪುನು ಪ್ಲಾನ್ ಇತ್ತು ಬೊಕ ಅಲ್ಪ ಜಾತ್ರೆ ಎಲ್ಲ ಉಂಡಿಗೆ ಅಂಚ ಜಾತ್ರೆಗೆಲ್ಲ ಪೋದು ಬರ್ಕ ಬಂದು ಎಂಕುಲು ಪೂರ ಜನ ಪಿದಾಡ್ದ ಎಂಕುಲು ಬೈಕಡ್ ಪೋಪುನು ಬೊಕ್ಕ ಬೊಕ್ಕದ ಫ್ಯಾಮಿಲಿ ಪೂರ ರಿಕ್ಷಾಡ್ ಬರಂದಿಲ್ಲ ತೂಕ ಪೋನ ವಿಡಿಯೋ ಮಲ್ಪರ ಅಣ್ಣ ಮಲ್ಪೆ ಇಜಿಂಡಾಡೆ ಪೋಯಿ ಬೊಕ್ಕನೆ ನಿಕ್ಲೆ ತಿಕ್ಕುವೇನು ಅನ್ನೆಲ್ಲ ಉಲ್ಲೇರು. ಹಾಯ್ ವಲ್ಲಣ್ಣ ಅಂಚ ಅನ್ನೆಲ್ಲ ಪಿದಾಡುವೇರು ಅಂಚ ನೀವಂಜಿ ತಿರ್ಗುಗ ಮಾತೇರ್ಲ ಫ್ಯಾಮಿಲಿ ದೊಟ್ಟುಗೋ ಪಂದ್ ಚಪ್ಪಲ್ ಉಂಡು ಬೇತೆ ಆ ಪೂರ ಉಲಾಯ್ಡ್ ರೆಡಿ ಆವೊಂದು ಉಲ್ಲೇರು ಎಂಕುಲಂತೆ ಬೇಗ ರೆಡಿ ಆಯ ಅಂಚ ಪಿದಾಯ್ ಬತ್ತದ ವಿಡಿಯೋ ಮಲ್ಪುಗ ಪಂದು ಬಲೆ ನನ್ನ ಲೇಟ್ ಮಲ್ಪುನ್ ಬೊಚ್ಚಿ ಅಡೆ ಪೋಯಿ ಬೊಕ್ಕ ನನ್ನ ತಿಕ್ಕುಗ. ದೇವಸ್ಥಾನ ಎಂಕುಲಿತ್ತೆ ವೀರಭದ್ರ ದೇವಸ್ಥಾನ ಬತ್ತ ಜಾತ್ರೆ ತುವಾರ ತೂಕ ಉಲ್ಲ ಎಂದು ಎಂಟ್ರಿ ಕೊರ್ನಾಗನೆ ಇತ್ತು ಗ್ರ್ಯಾಂಡ್ ಉಂಡು ನಾನು ಉಲಾಯಿ ಪೋಯಿ ಬೊಕ್ಕ ತೂಕ ವೀರ ಮಲ್ಪರ ಅಣ್ಣ ಮಲ್ಪುಗ. ಒಂದೆನ್ನ ಅಮ್ಮ ಒಂದೆನ್ನ ಸಿಸ್ಟರ್ ಆರ್ನ ಗುರ್ತುಂಡು ಆರಂಚಿ ಮಲ್ತೇರು ಒಂದೆನ್ನ ದೊಡ್ಡಮ್ಮನ ಮಗಲು ಒಂದೆನ್ನ ಆಂಟಿ. ಹಾಯ್ ವಲ್ಲ ಆಂಟಿ. ಒಂದು ಬೊಕ್ಕೊಂಜ ಆಂಟಿನ ಮಗಲು ಬಲೆ ನಮ್ಮ ಉಲಾಯ್ ಪೋಯಿನ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ. ನನ್ನ ಸುಜಾತ ಆಯ್ಕಾಡ್ತ ಅವ್ರನ್ನ ಹಸ್ಬೆಂಡ್ ಒಂದು चलो बाबा पोया पोई पोई ट्रेंड ट्रेंड पोई पोई मेल्ला मेल्ला चलो पोई बाबा बाबा पोया पोई ಜಾತ್ರೆ ಪೂರ ಆಂಡ್ ಜಾತ್ರೆ ಪೂರ ಆತಿಜಿ ಎಂಕುಲ್ ನನ್ನ ಪಿದಾಡಿಯ ತಿರ್ಗು ತಿರ್ಗು ಸಾಕಾಂಡ್ ಅಂಚ ಜಿಯಾನ ಒಂದು ಗಾಡಿ ತೆತ್ತುಂಡು ಮಸ್ತ್ ರೇಟ್ ನೆಟ್ಟೆ ಅಂಗಡಿ ಇರ್ತಲ್ಲ ಜಾತ್ರೆ ದಲ್ಪ ತೆತ್ತೊಂಡು ಹೆಚ್ಚ ರೇಟ್ ಇಪ್ಪುನು ಬೊಕ್ಕ ಇನ್ನ ಗನ್ನ ದಾದನ ದೆತ್ತೊಂಡೆ ನಾ ಪೊಪ್ಪ ನೋಟುಡುಲ್ಲೆ ನಾನು ವೀಡಿಯೋ ಮಲ್ಪುಗ ನಿಂಚಿ ಬರ್ತೇನೆ ಮಸ್ತ್ ಸೋಕಾತನ ಲೈಟಿಂಗ್ ಪೂರ ಪೂರ ಕಡೆಟ್ಲ ಲೈಟಿಂಗ್ ಪೂರ ಪಾಡ್ದೇರು ಫಸ್ಟ್ ಟೈಮ್ ಬರ್ಪುನು ಇಂಚಿ ಜಾತ್ರೆ ತೂವಾರ ಇದೇ ಬೈದನು ಪಂಡ ಫಸ್ಟ್ ಟೈಮ್ ಬೈದನು ಅಂಚ ಎಡ್ಡೆ ಆಂಡ್ ಖುಷಿ ಆಂಡ್ ಒಂಜಿ ಪಡ್ಡೆರ ಬೆಟ್ಟದ ಜಾತ್ರೆ ಆಯ್ಬೇಕು ನೆಕ್ಸ್ಟ್ ಜಾತ್ರೆ ಒಂದೇ ತಿಕ್ಕಿನಿ ಇನಿ ಶುರುಗೆ ಅಂಚ ಹೆಚ್ಚ ಜನ ಇಜ್ಜೀರು ಎಲ್ಲೆಡ್ಬೇಕು ಮಸ್ತ್ ಜನ ಇಪ್ಪೇರಿಗೆ ಇನ್ನು ಹೆಚ್ಚು ಜನಲ ಇತ್ತಿಜ್ಜೀರು ಫಂಕ್ಷನ್ಲ ಒಂದುಂಡು ಪ್ರೋಗ್ರಾಮ್ ಒಂದುಂಡು ಅಲ್ಪ ಇನ್ನು ಫ್ಲೈಟ್ ಪೂರ ಉಂತಿಜ ಇಲ್ಲಡೆ ಪಾರ ಲೇಟ್ ಆಪುಂಡು ಪಂದು ನನ್ನ ಪಿದಾಡ್ನು ಬಚ್ಚುಂಡು ಸಾಕಾಪುಂಡು ನಾನು ಆಂಟಿ ನಡೆ ಪೋದು ಅಲ್ತಿರ್ದು ನನ್ನ ಎಂಕ್ಲಿಲ್ಲ ಪೋಡು ವಾರ ಮನ ಸಾಪುಜಿ ಸಂತೆಲೇನು ಪೂರ ತೂನಾಗ ಅವುದೇ ತೊನ್ಗ ಒಂದುದೇ ತೊನ್ಗ ಅಂದು ರೇಟ್ ತೂನಾಗ ದಾಲದೆ ತೊಂದ್ರೆ ಆಪುಜಿ ಅಂತ. ಹಾಂ ಫ್ರೆಂಡ್ಸ್, ನನ್ನ ನೆಕ್ಸ್ಟ್ ವೀಡಿಯೋ ನಮ್ಮ ತಿಕ್ಕ ಆತ್ನೇಟೋಗು ಬಾಯ್.